ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾರೆಕ್ಲಾ ಇನಿ ಕಾಂಡೆ ನಾನು ವಿಡಿಯೋ ಶುರು ಮಲ್ತೊಂದುಲ್ಲೆ ಇನಿತ ಕ್ಲೈಮೇಟ್ ತೂವನಿಗೆಲೆ ಗೊತ್ತಾದಿಪ್ಪು ಇನಿ ದೆಂಬಿಚ್ಚಿ ಇನಿ ಮೋಡ ಉಂಡು ಫುಲ್ ಮೋಡ ಬೊಕ ಬರ್ಸಲ ಚೂರು ಬತ್ತಿಪ್ಪುಂಡು ಅಂಚಾದ್ ದೆಂಬಾತ್ ಇಜ್ಜಿನಿ ಬೊಕ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಇನಿ ಕಾಂಡೆನ ವಿಡಿಯೋ ಶುರು ಮಲ್ದೆತೆ ಅನ್ಸುತ್ತೆ ಕಂಟಿನ್ಯೂ ವಿಡಿಯೋ ತೂಲೆ ಇನಿ ಇಂಕ ಕಾಂಡೆ ಮಿಂದಗ ಇಪ್ಪು ಐಕೋಸ್ಕರ ಅರೆಪು ಪೂರ ಕಡೆದ್ ರೆಡಿ ಮಲ್ತೆ ಏಪಲ ಮಸಾಲ ತೂಜಾಯ್ತ ಐಕ್ ತೂಜಾಜಿ ಕಲ್ಲೂರು ಮೀನ್ ಕಂದಿನಿ ಯಾನ್ ಕಂದಿನ ಪಂಡ ಎಂಕಲ್ಲ ನೆಟೆ ಮಾರೊಂದು ಬರ್ಪೆರ್ ದಾರಡನೆ ದೆತ್ತೊಂದಿನಿ ಕಲ್ಲೂರ್ದ ಇನಿ ರಸ ಮಲ್ತೊಂದುಲ್ಲೆ ಅಲೆ ಕಲ್ಲೂರು ಮೀನ್ ಕ್ಲೀನ್ ಮಲ್ತಿತ್ತೆ ಜಾಸ್ತಿ ಇಜ್ಜಿ ಒಂಜಿ ಪತ್ತ್ ಪದ್ರಾಡು ಮೀನೇ ಉಂಡು ಅರೆಪು ಪೊದ್ದಿನ ಇತ್ತೇನ ಐಕ್ ಪಾಡುವೆ ಮೀನ್ದ ಕಜಿಪು ಕೊಯ್ದೊಂದುಂಡು ತುಲೆ ಮೀನ್ದ ಕೈಪ್ಲ ರೆಡಿ ಅಂದ್ ಬತ್ತುನೆನ್ನ ಯಾನ್ ದಪ್ಪ ಮಲ್ತುದು ಪೇರು ಬೆಚ್ಚ ಮಲ್ತುದೀತೆ ಯಾನ್ ಸುಮಾರು ವಿಡಿಯೋಡ್ ಪೂರ ಬೇತೆಗಲ ತೂದಿತ್ತೆ ಎಂಚ ಮುಂಚಿ ಕಾಯಿ ಮುಂಚಿ ಪಾಂಡ ತೊಟ್ಟು ತೊಟ್ಟುಗು ಪೆರುಪಾಪುಂಡು ಪಂದಗ್ ಯಾನ್ಲ ಒಂಜಿ ಟ್ರೈ ಮಲ್ತುಪೆ ಆಂಡ ನಿಕ್ಲೆಗ್ ತೂಚಾವೆ ಎನ್ನ ಎಂಚಾತುಂಡು ದೈ ಬಂದ್ ಹಾಯ್ ಮಾತ್ರೆಕ್ಲ ನೀನು ಒಂಚಿ ಮದ್ಮೆ ಫಂಕ್ಷನ್ಗ್ ಬೈದೆ ಅಂಚ ಇನಿ ಎನ್ನ ಒಂಜಿ ಫಂಕ್ಷನ್ ಆದೆನ್ ರಿಟರ್ನ್ ಪೋಂದುಲ್ಲೆ ಎನ್ನ ಅಮ್ಮಲೆ ಎನ್ನ ಮದ್ಮೆಗ್ ಬೈದಿನಿ ಮೂಲು ಎನ್ನ ಒಂಜಿ ಕಿಂಜ ಪಂಡ ಏಜ್ಡ್ ಮಸ್ತ್ ಕಿಂಜ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಎಂಕ್ ತಿಕ್ಕೆರ್ ತಿಕ್ಕುದ್ ಪಂಡೇರ್ ಮಲ್ಲಿಕ ಬಂದೇನೆ ಲೆತ್ತರ ಅಂಚ ಎಂಕ್ ಮಸ್ತ್ ಖುಷಿ ಆಂಡ್ ಇತ್ಕಿಂಜ ಚೊಕ್ಕುಲ್ಲ ಎಂಕ್ ಸಬ್ಸ್ಕ್ರೈಬರ್ ಉಲ್ಲೆರತ್ತ ಪಂದ್ ನಾ ಬಾಲೆ ನಿಕ್ಲೆಗ್ ತೋಜಾವ ಏರ್ ಪಂದ್ ಉಂದುವೆ ಬಾಲೆ ಎನ್ನನ್ ಲೇದಿತ್ತಿನಿ ಎಂಕ್ ಮಸ್ತ್ ಖುಷಿ ಆಂಡ್ ಬೊಕ ಎಂಕುಲು ರಿಟರ್ನ್ ರಿಕ್ಷೋಡು ಬಸ್ ಸ್ಟಾಪ್ ಮುಟ ಬರೊಂದಿತ್ತ ಮಣಿಪಾಲ್ ಇನ್ ಹೋಟೆಲ್ಡ್ ಮದ್ಮೆ ಇತ್ತಂಡ್ ಬೊಕ ಅಲ್ಪೊಡ್ದು ಬನ್ನಗ ನಮಕ್ ಜಯಲಕ್ಷ್ಮಿ ಸಿಲ್ಕ್ಲ ತೋಜುಂಡು ಉದ್ಯಾವರಡು ಇತ್ತಿನ ಇತ್ತೆ ಬನ್ನಂಚಲ ಉಡುಪಿಡ್ ಆತುಂಡತೆ ಅವು ಸಿಟಿ ಸ್ಟ್ಯಾಂಡರ್ಡ್ದು ಒಂಜಿ 5 ಮಿನಿಟ್ಸ್ ಉಂಡು ಪಂಡ ನಡ್ತೊಂದು ಪೋಪುಂಡಲ ಮಸ್ತ್ ಕೈತಲ್ ಉಂಡು ಇರಿಕ್ಲ ಪೋರೆ ಇತ್ತುಂಡಂದಾಂಡ ಪನ್ನಿ ಆತೆ ತುಲೆ ಅವು ಪೇರ್ದ ದಹಿ ಏತ್ ಶೋಕ್ ಆತುಂಡು ತುಲೆ ಎನ್ನ ನಿಕ್ಲೆಗ್ ತೋಜಾವೆ ಸ್ಪೂನುಡು ಮಸ್ತ್ ಶೋಕ್ ಆಪುಂಡು ಯಾನ್ ಪಂಡ ಇದ ಮುಟ ಟ್ರೈ ಮಲ್ತಿತ್ತಿಜಿ ಇಪ್ಪಲ ಮಸ್ತ್ ಜನತ ವಿಡಿಯೋ ತೂದಿತ್ತೆ ಅಂಚ ಕಾಯಿ ಮುಂಚಿ ಪಾಡೋಡು ತೊಟ್ಟು ಇತ್ತಿನ ಕಾಯಿ ಮುಂಚಿ ಪಾಡೋಡ್ಗೆ ದಹಿ ಆಪುಂಡು ಪಂದ್ ಯಾನ್ ಟ್ರೈ ಮಲ್ತಿತ್ತಿಜಿ ಇನಿ ಯಾನ್ಲ ಟ್ರೈ ಮಲ್ತುದು ತೂಯೆ ಮಸ್ತ್ ಶೋಕ್ ಆತುಂಡು ಏನು ಮದ್ಮೆ ಪೋದು ಬೊಕ ಇಲ್ಲಗ್ಲ ಪೋಯಿ ಅಮ್ಮ ನಡೆಲ ಪೋದು ಇತ್ತೆ ರಿಟರ್ನ್ ಇಡೆಗ್ ಬೋಯ್ತೆ ಬತ್ತುದು ಒಂಜಿ ಅರ್ಧ ಗಂಟೆ ಆಂಡ ಇತ್ತೆ ಪೂರ ಫ್ರೆಶ್ ಆಯೆ ಮೀಯೊಂದು ಪೂರ ಬತ್ತೇನು ಬತ್ತುದು ನನನಿಕಲ್ಲ ಉಂಟು ಒಂಜಿ ರೆಸಿಪಿ ಶೇರ್ ಮಲ್ಪರೆಲ್ಲ ಉಂಡು ಅಂಚಾದ್ ಅವು ರೆಸಿಪಿನ ಕಂಟಿನ್ಯೂ ತೂಲೆ ನಿಕುಲು ಅದ ಗೊತ್ತಾಪುಂಡು ಏನ ರೆಸಿಪಿ ಪಂದ್ ಅರಿ ನೀರ್ ಪಾಡ್ದ್ ಬೊದ್ದುಲೆರೆ ದೀತೆ ಅರಿ ನನೆದುಂಡು ಒಂಜಿ ಮುಜಿನಾಲ್ ಗಂಟೆ ಅರಿ ಲಾಯ್ಕುಡ್ ನನೆದಿಪ್ಪೊಡು ಐಡ್ ಬೊಕ್ಕ ನೆಕ್ಕ್ ಯಾನ್ ಒಂಜಿ ಅರ್ಧ ಗಡಿತಾದ್ ತಾರೈ ಐಡ್ ಬೊಕ ರಡ್ಡ್ ಏಲಕ್ಕಿ ತೀಪೆಗ್ ಬೋಡಿತ್ತಿನತ್ ಬೆಲ್ಲ ಬೊಕ ಒಂಚೂರು ಎಡ್ಡೆ ಮುಂಚಿ ಪಾಡ್ದೆ ಗ್ರೈಂಡ್ ಮಲ್ಪನ ಮಿಕ್ಸ್ ಮಲ್ತ್ ಗ್ರೈಂಡ್ ಮಲ್ಪೊಡು ಐತ ಒಟ್ಟುಗೊಂತೆ ಬಜಿಲ್ಗೆ ತೊಂದೆ ಒಂದು ಬಜಿಲ್ಗ್ ನೀರ್ ಪಾಡ್ದ್ ವರ ಉಂದೆನ್ ಲುಂಬೊನ್ಗ ಲಾಯ್ಕುಡ್ ಐಡ್ ಬೊಕ ನೀರ್ ಅರ್ತುದು ಬಜಿಲನ್ನ ಗ್ರೈಂಡ್ ಮಲ್ಪರೆ ಪಾಡುಡು ಐತ ಒಟ್ಟುಗು ಕರ್ಕುಂಬುಡಲ ಗ್ರೇಟ್ ಮಲ್ತೀತೆ ಒಂದು ನೀರ್ ಪಾಡೊನುಚ್ಚಿ ಸುರುಟು ಗ್ರೈಂಡ್ ಮಲ್ಪನಗ ಕರ್ಕುಂಬುಡ ಪಾಡ್ದ್ ಗ್ರೈಂಡ್ ಮಲ್ಪಲೆ ನೀರ್ದ ಅಗತ್ಯ ಇತ್ತುಂಡ ತೂದು ಬೊಕ ಗ್ರೈಂಡ್ ಮಲ್ಪನಗ ಒಂತೊಂತೆತೆ ನೀರ್ ಪಾಡೊಂದೆ ಒಂದು ಪೂರೆನ್ನ ಒಟ್ಟುಗು ಮಿಕ್ಸ್ ಮಲ್ತುದು ರಡ್ಡ್ ಸರಿ ಎಂಕ್ ಗ್ರೈಂಡ್ ಮಲ್ಪೊಡು ಆಪುಂಡು ರಡ್ಡ್ ಸರಿ ಗ್ರೈಂಡ್ ಮಲ್ತುದು ಕನಿಕಲೆಗ್ ತೋಜಾವೆನ್ ಮಿಕ್ಸಿ ಜಾರ್ಗ್ ಒಂತೆ ಪಾಡ್ದಿಗೆ ತೊಂಡೆ ಹೊರಗ್ ಗ್ರೈಂಡ್ ಮಲ್ತೊನ್ವೆ ಗ್ರೈಂಡ್ ಪೂರ ಆಂಡ್ ಲಾಯ್ಕುಡ ಇತ್ತನಿಕ್ ಉಪ್ಪು ಪಾಡ್ತಿಜಿ ಉಪ್ಪು ಕಾಂಡೆ ಪಾಡುವೆ ಪಂದ್ ಇತ್ತನಿಕ್ ಬಾಯಿ ಮುಚ್ಚಿದ್ ದೀಪೆನ್ ಉರ್ತುದಲ ಪಾಡ್ತಿಜಿ ಮೆತ್ತೆಲ ಪಾಡ್ತಿಜಿ ಅಂಡ್ಲ ಎಂಚ ಉರುಗುದುಂಟುಲೆ ದೋಸೆದ ಪಂದ ನೆಕ್ಕೆನ್ ಉಪ್ಪು ಪಾಡ್ದಿತ್ತಿಜಿ ಇತ್ತೆ ರುಚಿಗ್ ಬೋಡಾಯಿನದು ಉಪ್ಪು ಪಾಡೊನ್ವೆ ಪಾಡ್ವೆ ಅಂಚನೆ ಚೂರು ಮಂಜುಂದ ಸರಿ ಮಿಕ್ಸ್ ಮಲ್ತೊನ್ವೆ ಅವರ ಸರಿ ಮಿಕ್ಸ್ ಆಂಡ್ ಪಂದ ಮಿಕ್ಸ್ ಆಂಡ್ ಈ ಹದಕ್ಕೆ ಇಟ್ಕೊಡು ದೋಸೆ ಮೈಪುಗ ನಮ್ಮ ಇತ್ತೆನ್ ದೋಸೆದ ಕಾವಲಿ ಬೆಚ್ಚೊಗ್ ದೀತೆ ಇತ್ತೆ ಎಣ್ಣೆ ಒಂಚೂರು ತೇಪುಗ ಬಂದು
ಯಾನು ದೋಸೆ ಮಲ್ಪನಲ್ಲ ಎಡ್ಮೆದ ಎಣ್ಣೆನೇ ಯೂಸ್ ಮಲ್ಪುನು ದಾಯಕ್ ಪಂಡ ಕಾವಲಿಲ ಎಡ್ಡೆ ಬರ್ಪುಂಡು ನಮ್ಮ ಬೇತೆ ಬೇತೆ ಸಪರೇಟ್ ಎಣ್ಣೆ ಯೂಸ್ ಮಾಡ್ತಾಡ ಕಾವಲಿಲ ಹಾಲು ಹಾಪುಂಡು ಬೊಕ್ಕ ರುಚಿಲ ಎಡ್ಡೆ ಬರ್ಪುಂಡು ಎಡ್ಮೆದ ಎಣ್ಣೆ ಪಾಡ್ದು ಯಾನ ಉಂದೆತ ತೇವತ್ತು ಬಾರೆದ ದಂಡಡು ಯಾನು ಏಪಲ ದೋಸೆಗೆ ಉಂದು ಮಲ್ಪುನು ಹೆಚ್ಚಿನ ನೀರುಳ್ಳಿ ಎಡ್ ಮಲ್ಪುನು ಬ್ರಷ್ ಕಮ್ಮಿ ಯೂಸ್ ಮಲ್ಪ ಇಲ್ಲ ದೋಸೆ ಮೈತೆ ಯಾನು ಬಾಯಿ ಮುಚ್ಚಿ ದೀಪೆ ನಮ್ಮ ದೋಸೆ ಕಾಯ್ದಿನ ತೂಕ ಏನು ಚೂರು ಮಂಜೊಲ್ಲ ಪೊಡಿ ಪಾಡ್ದೈತೆ ಅಂಚ ಚೂರು ಕಲರ್ಫುಲ್ ಅದು ತೋಜೋಣ ಬಂದು ಬೊಕ್ಕ ಟೇಸ್ಟ್ ಎಲ್ಲ ಹೆಚ್ಚು ಅಂಚ ಚೂರು ಪೊರ್ಲು ತೋಜೋರಿಗೋಸ್ಕರ ಪಾಡ್ದೀನಿ ಎಲ್ಲ ಮಂಜಲ್ ಕಲರ್ ಶೋಪ್ ಐತನು ಬೊಕ್ಕ ಒಂದು ದೋಸೆ ಏಪಲ ಉಂಡತೆ ಮಸ್ತ್ ತೆಳು ಮಲ್ಪರ ಬಲ್ಲಿ ದಪ್ಪ ಇಪ್ಪಡು ಬನ್ ದೋಸೆದ ಲೆಕ್ಕ ಐತ ಟೇಸ್ಟ್ ಲಾಯ್ಕ್ ಅಪ್ಪುಂಡು ಬೊಕ್ಕ ದೋಸೆ ನಿಕುಲು ತೂಯರತಿ ಹಿಟ್ಟು ಎಂಚ ಉರ್ಗುದು ಪಂದು ದೋಸೆದ ಬಂದ ಎಂಚಾತನು ಪಂದು ನಮ್ಮದಲ್ಲಿ ಉರ್ದು ಪಾಡ್ತುಜ ಮೆತ್ತೆ ಪಾಡ್ತುಜ ದಾಲ ಪಾಡ್ತುಜ ಆಂಡಲ ದೋಸೆ ಲಾಯ್ಕ್ ಅದು ಆಪುಂಡು ಏನು ಸಪ್ರೇಟ್ ಆದ ಎಡ್ಮೆದ ಎಣ್ಣೆಗೆ ತಿಪ್ಪೆ ದೋಸೆ ಮಲ್ಪರೆ ಪಂದೆ ಅವೆಂಕ್ ಮಸ್ತ್ ಇಷ್ಟ ಆಪುಂಡು ಎಡ್ಮೆದ ಎಣ್ಣೆಡೆ ಒಂದು ಮಲ್ತಿನ ದೋಸೆ ನಿಕುಲ್ ಪೂರ ಒಂದು ಬೇತೆ ರಿಫೈಂಡ್ ಎಲ್ಲ ಯೂಸ್ ಮಲ್ಪುಚಿರ ತೂಲೆ ದೋಸೆಯನ್ನು ಎಂಚ ಮೈತೆ ಪಂದೆ ಕಿಂಜ ಮಲ್ದೆ ದಪ್ಪ ಮಲ್ದೆ ಅವು ಮಸ್ತ್ ಶೋಗಾಪುಂಡು ಬಂದ್ ದೋಸೆದ ಲೆಕ್ಕ ದಪ್ಪ ಐತಿನ ದೋಸೆ ಬೊಕ್ಕ ಬೆಲ್ಲ ಪಡ್ದೈತೆ ಚೂರು ಗ್ಯಾಸ್ಲ ಏನು ಫಾಸ್ಟ್ ದೀತಿತ್ತೆ ಚೂರು ಕರೆಂಟಿ ಲೆಕ್ಕ ಹಾಪುಂಡು ಅಂಡ ಕೈಪೆ ಹಾಪುಚ್ಚಿದಲ್ಲ ಕರೆಂಟಿ ಲೆಕ್ಕ ಹಾತೀನಿ ಅಲ್ಲೇ ದೋಸೆ ಪೂರ ರೆಡಿ ಆಂಡೆನ್ನ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ನೆಕ್ಕುದಲ್ಲ ಕೈಪುದಾಗ ತೆಜ್ಜಿ ಸ್ವೀಟ್ ಅದೇ ಅಂಚಾದು ಬೊಕ್ಕ ಹೆಲ್ದಿ ಆತ್ಲೆ ಇಟ್ಕೊಂಡು ನಿಕ್ಕುಲವರ ಟ್ರೈ ಮಲ್ಪ್ಲೆ ಬೊಕ್ಕ ನಿಕಲ್ ಎಂಚನ್ ಪಂದೆ ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.